ದಾದೋ ಎಂಚ ಮನ್ಪುನಿ ಸೀಸೆ ಸೋಕು ತೋಜಡ ಅಂಚ ಮನ್ಪುನಾಗ ಸೀಸೆ ಸೋಕು ತೋಜಡ ಅಂಚ ಮನ್ಪುನಾಗ ಮನ್ಪುನಿ. ಅವಳಿಗೆ ಎರಡು ತುಂಡು ಮಾತ್ರ ಇತ್ತು. ಫೋಟೋ. ಆತೆಂದು ಫನ್ ತುಕ ಇತ್ತ ಫಸ್ಟ್ ಓದು ಭಾರತ ಲೈಫ್ ದ. ಆ ಅಕ್ಕಾಗ ಬರ್ಚಾ ಬರ್ಚದಿ. ಜಪ್ ಜಪ್ ತಿರ್ಜಪ್ ತಿರ್ಜಪ್ ಪೆಟ್ಟು ಬರ್ಪೇತೆ. ತಿರ್ಜಪ್ ತಿರ್ಜಪ್ ಜಪ್ ತಿರ್ತು ಜಪ್ಪುಜಿ ನಿಕ್ಯಾವು ಜಪ್ ಜಪ್ ಅಂಚ good girl. Hi guys, welcome back to the channel the petrol. ಪೂರಕಲ್ಲ ಹಿಂದದ ಪಂಡ ಫಸ್ಟ್ ಓಟು ಪಾಡ್ಯರ ಪಂಡ ಲೈಫ್ದ ಎಂಚಾಪುಂಡು ಇಜ್ಜ ಗೊತ್ತಿಜ್ಜಿ. ತುಕ ಓಟು ಪಾಡ್ನವು ಎಂಚಾಪುಂಡು ತುಕ ಏರ್ ಮಾತ ಓಟು ಪಾಡ್ದ ಏರೇರು ಓಟು ಪಾಡ್ದು ಬತ್ತಾರೆ ಗೊತ್ತಿಜ್ಜಿ. ಕಮೆಂಟ್ ಅನ್ಪುಲೆ. ಒಯ್ಕಂದು ಬರ್ಚಿ ಓಟು ಪಾಡ್ನಕುಲು ಮಾತ ಕಮೆಂಟ್ ಅನ್ಪುಲೆ. ಬೊಕ್ಕ ಇನಿ ನಮಕ್ ತಿಕ್ಕುನಾತ್ ಮರ್ಯಾದಿ ವಾ ಮುಖ್ಯಮಂತ್ರಿಗಳ ತಿಕ್ಕುಜಿ, ಪ್ರಧಾನಮಂತ್ರಿಗಳ ತಿಕ್ಕುಜಿ, ಅಮೇರಿಕಾದ ಅಧ್ಯಕ್ಷಗಳ ತಿಕ್ಕುಜಿ. ಆತ ನಮ್ಮ ಓಟು ಪಾಡ್ಯರ ನಂಗೆ ಮರ್ಯಾದೆ ಇರ್ಪುಂಡು ಇಲ್ಲಾಡೇನೆ ಗಾಡಿ ಇರ್ಪುಂಡು. ಯಾನ್ ಐಕೆ ಗಾ ಒಯ್ಕಲ ಪೋತುಜಿ ಓಟು ಆಡ್ಯರೆ. ಅಕ್ಲೆ ಗಾಡಿ ಕಡಪುರು ಫೇರಿ ಇಲ್ಲಾಡಿ ಬಿಟ್ಟ ಬಯ್ಯ ನಾವು ಕಾಲ್ ಬರ್ಪುಂಡು ತೋಜಿಪವೆ. ಇತ್ತೆ ನಮ್ಮ ಚಾ ಬರ್ಕ ಎನ್ನ ಚಾ ಪರ್ಪುನ ಟೈಮು ಪತ್ತೊಂಜಿ ಅರೆ ಪತ್ತೊಂಜಿ ಅರೆ ಪತ್ತೊಂಜಿ ಕಾಲ ಅಂಡು. ಗೆಸ್ಟ್ ನಕಲು ರಡ್ಡ್ ಜನ ಉಲ್ಲೆರ್ ಬೀರು ಬಿಲ್ಲು ಆಯೆ ಕರ್ದು ಕಲ ಇಡ್ಲಿನೇ ತೂವೊಂದುಲ್ಲಿ. ಯಾನ್ ತಿನ್ನದ ಅಕುಲು ತಿಂಡಿ ತಿನ್ಪುಜೆರ್ ಆಂಡ ಯಾನೆ ಐಕ್ಲೆಗ್ ಕೊರೊಡು ಅತ್ತಂಬೆ ಅತ ಪನ್. ಒಂದು ಚಾ ಉಂಡು, ಇಡ್ಲಿ ಉಂಡು, ಬೊಕ ಸಾರು. ತುಕ ಈ ಏರ್ ಮಾತ ಓಟು ಬರ್ತಾರ ಅನ್ನಂಚನೆ ಕಮೆಂಟ್ ಅನ್ಪುಲೆ. ಇತ್ತೆ ನಮ್ಮ ಚಾ ಬರ್ದು ಯಾನಿಕ್ ತಿಕ್ ನಿಕ್ಲೆ ತಿಕ್ಕುವೆ. ಬಾಯ್. ಎಸ್ ಇತ್ತೆ ದೂರ ಬಂಡ ಬೀರೊನೊಟ್ಟಿಗೆ ಕಾರಿಡ್ ಕೋರಿಕೊನೆರೆ ಪೋವೊಂದುಲ್ಲೆ. ಓ ಕಾಸು ಉಂಡು. ಕೋರಿಕೊನೆರೆ ಪೋವೊಂದುಲ್ಲೆ. ಅಂಚ ಬಿನ್ನೆರ್ ಬರ್ಪೆರ್ಗೆ. ಲಾಸ್ಟ್ ಟೈಮ್ ಕೊರಗಜ್ಜನ ಒಂಜಿ ಕೋಲದ ಬಾರ್ದಿತ್ತೆ ಯೂಟ್ಯೂಬುಡು. ಅಲ್ಪದ ಅಣ್ಣನಕುಲು ಅತ್ತಿಗೆನ ಜೋಕುಲು ಮಾಮಿನ ಜೋಕುಲು ಮಾಮಿಲ ಬರ್ಪೆರ್. ತುಕ ಬಾ ಮುರಾನಿ ಬಾಲೆ ತೊಟ್ಟಿಲ್ ಬತ್ತಿಜ್ಜಂಡ್ ಅಂಚ ಇತ್ತೆ ಅತ್ತಂಬೆ ಅಕ್ಕೋಲಾಲ್ ಬೆ ಅಕ್ಕೋಲಾಲ್ ಅಕ್ಕೋಲಾಲ್ ಇತ್ತೆ ಪೋಯಿನಮ್ಮ. ಇತ್ತೆ ಅಲ್ಲು ಕುಲುವಂತೆ ನಾ ಒಂತೆ ತನ ತಿರ್ತು ಬರ್ಪೆ ಆಗ ಪೊಡಿಗೆ ಆಪುಂಡು ಅತ್ತಂಬೆ ಅದ ಪೋಡಿಗೆ ಆಪುಂಡತ. ಅಕ್ಕ ಇಜ್ಜಾಲು ಒರಿಯಾನ್ಲೆ ಎತ್ತೊಂದುಲ್ಲೆ ದೂರ ಅಣ್ಣೆ ಎತ್ತೊಂದು ಪೋಪುನೆ. ಅವ ಲಕ್ಕಿ ಲಕ್ಕಿ ಓಟು ಪಾಡ್ಯರ ಮಾತ್ರ ನಮ್ಮ ಗಾಡಿ ಪತ್ತೊಂದು ಒಪ್ಪುಜ ಅಕಲ್ನ ಗಾಡಿಯ ಬರ್ಪುಂಡು. ಇತ್ತ ಕೋರಿಕೊನೆರೆ ಮಾತ್ರ ದಾನ್ನ ಇನಿ ತಿಕ್ಕುನತ ನಮಕ್ ಮರ್ಯಾದೆ ಬೇತೆ ಏಪಲ ತಿಕ್ಕುಜಿ. ಐನೋಡ್ ಸರ್ಡ್ ಒಂಜಿ ದಿನ ನಮಕ್ ಈತ್ ಮರ್ಯಾದೆ ತಿಕ್ಕುಂಡು. ಫುಲ್ಲು ಕಾಲ್ ದಾನೆ ಓಟು ಪಾಡೋಡು ಅವು ಆಡೋಡು. ಬಟ್ ನಮ ದಾಂದಲ ಅಕಲ್ ನಮಕ್ ಬೆಂದು ತಿಂದಿಡ ಮಾತ್ರ ನಮಕ್ ಕಾಸು ಆಪುನೆ. ಇಜ್ಜಿ ಅಕಲಾಂಡ ಓಟು ಇನ್ನ ಇಂದು ಅಕ್ಲೆ ತಿನ್ಪುನೆ ಅಕ್ಲೆ ತಿನ್ಪುನೆ ಕಾಸು. ನಮ್ಮಂಡ ಬೆಂದುದೆ ಅವಡು ನಮಕ್ ದಿನಾಲ ಬೇಲೆ ಪೋಂಡ ಮಾತ್ರ ನಮಕ್ ಇಲ್ಲಲ್ಲ ಮೂಜಿ ಎಡ್ತು ದಿನೋಲಿ ಇಜ್ಜಿಂದ ಅವಲೇಜ್. ಬೊಕ ಇತ್ತೆ ಅದನ್ನ ಬೇಲೆ ಮಾತ ಒಂದುಂಡು ದಾದಂಬೆ ಬೇಲೆ ಪೋಯಿತೆ. ನಮ್ಮ ಗೋಲಿ ಆಟಿಡುಲ್ಲ ಆಂಡು ಕೋರಿ ಮಾತ ಮೂಲು ಬಿಲ್ಲು ಕಾತುಲ್ಲ ಒಂಜಿ ನಾಲ್ ಲೆಗ್ ಪೀಸ್ ತಂದೆ ಐಟು ಖುಷಿ ಆಪುಂಡು ಅತ್ತಂಬೆ ಲೆಗ್ ಪೀಸ್ ಕೊರ್ಕ. ಓಡೆ ಓಡೆ ಕೈ ದೂರ ಆಡ್ನೆ ಕುಲು ಪೋಲ ಮಿತು ಮಿತು ಕೈ ಆಡಿ ರಿಚಿ. ಇಜ್ಜಿ ಪಿದಡ್ಗ ಪೋಯ್ ಎಸ್ ಅಲ್ಪ ಕುಲೋಂತೆ ಬಿಲ್ಲು ಬೀರು ಬೀರು ಆ ಅಲ್ಪ ಇತ್ತೇನೆ ಎಂಕ್ ಇಂಚ ಗ್ಲಾಸ್ ಓಪನ್ ಅಂತ ದಿಯೋಲಿ ಇಂಚ ಗ್ಲಾಸ್ ಓಪನ್ ಅಂತ ಬೇರೆ ಆಪುಜಿ ಒರ ಒರ ಪುಸ್ಕಲ ಆಯ್ಪೆ ಪೋಡಿಕೆಡ್ ಆಯ್ತ ಕೋರಿದ ಲೆಗ್ ಪೀಸ್ನೇ ತೂಪುನೆ ಒಂಜಿ ಲೆಗ್ ಉಂಡದ ನಾಲ್ ಅವ ಆಗಿತ್ತ ಬೇಯ್ಪಾದ ಬಾಡೋಡು ಅವ ಬಾಡ್ಜಿಂದ ಆಗ ಆಪುಜಿ ಏಪಾಲ ಗೊತ್ತುಂಡು ಕೊಣದಾರ ರೂಪಾಯಿ ಇನ್ನಿಲ್ಲ ಗೊತ್ತಾತುಂಡು ಇಲ್ಲ ಅಲ್ಲ ಇಲ್ಲ ಅಲ್ಲ ಮಾತಾ ಬೆಚ್ಚಂದದು ಹಾಂ ಅಕ್ಕಾಗ ಬರ್ಚಾ ಬರ್ಚದಿ ಜಪ್ ಜಪ್ ತಿರ್ಜಪ್ ತಿರ್ಜಪ್ ಪೆಟ್ಟು ರೂಪಾಯಿ ತಿರ್ಜಪ್ ತಿರ್ಜಪ್ ಜಪ್ ತಿರ್ತು ಜಪ್ಪುಜಿ ನಿಕ್ಯಾವು ಜಪ್ ಜಪ್ ಅಂಚ ಗುಡ್ ಗರ್ ತುಕ ಚೋಚಿನೇನಾ ಬೊಕ ಬೆಚ್ಚ ತೋರ್ಪಿಲ್ಲ ಅದು ಓಕೆ ಹ್ಞೂ ಹಾವು ಎಸ್ ಪೋಯಿತ್ತೆ ನೆಕ್ಸ್ಟ್ ಕೊಕ್ಕದ ಕಬಾಬ್ ಅನ್ಪುಗ ಕಬಾಬ್ ಅಂತದ ಬುಕ್ಕ ಹೊಯ್ ಅದಾದಿ ಆಗ ಲೆಗ್ ಉಂಟು ಕೋರಿದ ನಾಲು ನಾಲು ಒಂಜಿ ರಾಕಿಗ್ ಒಂಜಿ ನಿಕ್ಕ್ ಬೊಕೊಂಜಿ ಬಿಲ್ಲುಗು ಬೀರುಗು ಬಿಲ್ಲುಗು ಬೊಕೊಂಜಿ ಜಾಕಿಗ್ ನಾಲ್ ಜನಕ್ಕೆ ಒಂಜೊಂಜಿ ಲೆಗ್ ಹಿಂಗೆ ಜಾಲಿ ಅದಾ ಅಂಬಾಲಲ್ಲ ಏತ್ ತಿನ್ನಲ್ಲ ತೋರ ಆಪುಜಿ ಸಪೂರಣಿ ಇನಿ ಇಡ್ಲಿ ಒಂಜಿ ತಿಂದಲ್ಲ ಅಂಬಲ್ ಆಲ ಅರ್ಧ ತಿಂದ ಆಂಡಲ ಅಂಬಲ್ ತೋರ ತೋರ ಆಪುಜಿ ಅದದಿ ಹಾಂ ಅಂದು ಹಾಂ ಅವು ಒಂಜಿ ಪನ್ಯರ ಭಾರಿ ಆತಂದು ಹಾಂ ಓಟು ಆಡ್ಯಾರ ಅರ್ಪಣ ಹಾಂ ವೋಟರ್ I D ಉಂಡು ಉಂಡು ವೋಟರ್ I D ಈ ಒಯ್ಕು ಓಟು ಆಡುವ ಗೊತ್ತಜಿ ಹಾಂ ಎಸ್ ಮಾಮಿನ ಮಾಮಿನಕುಲು ಬೈದಿರು ಕಾರ್ ತಿರ್ತುಂಡು ದೇವಸ್ಥಾನದ ಕೈ ಮುಗಿಯರುತ್ತೀರು ಇತ್ತೆ ಪೋಯಿ ನಮ್ಮ ನಮ್ಮ ಇಲ್ಲು ಎಸ್ ದೇಶ್ ಲಕ್ ಇಲ್ಲ ಆತನ್ ಲಕ್ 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 ಲಕ್ಕದಿ ಇಲ್ಲ ಆತನ್ ಪೋಯ್ ಇಲ್ಲ ಆತನ್ ನಂದು ಜಬ್ಬು ಇಲ್ಲ ಬತ್ತಂಡಿಯಾ ಜಬ್ಬಲ ಬಲ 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 ಲಕ್ ಲಕ್ ಹೊಯ್ ಹೊಯ್ ಜಬ್ ಜಪ್ಪು ಇಲ್ಲೇ ನಮ್ಮನೆ ಇಲ್ಲಿ ಅಂದು ಜಪ್ಪಲ ತಟ ಐದು ಜನ ಡೋರ್ ಆಡ್ಬೆ ಲಕ್ ಎಸ್ ಬಿಲ್ಲ ಬಿಲ್ಲ ಮೆಲ್ಲ ಪೊಯ್ ಅಮ್ಮ ಪೊಯ್ ಬಲ ಪಾಪು ಜನ ಇಂದ ಲೆಕ್ಕ ಬೇಸ್ ಮೊದಲು ಅಮ್ಮ ಇದೆ ಕೊಕ್ಕ ಅಣ್ಣ నాకు ತಿರ್ತಿಪ್ಪೋಡು ಏತ್ ಇರ್ನೊತ್ತ ಪತ್ತ ಉಂಡು ಪತ್ತ ಅನ್ನ ಮಾರೆ ಕೊರಡು ಕಾಸು ಮಾರು ನೂತ ಸೊನ್ ನೂತ ಸ್ವಲ್ಪ ಒಂಜಿ ಕಿಲೋ ಮಾಸು ಹಾಂ ಇಂದು ದಾಯ್ತಂದು ಇಂದು ಏಸದ ಆಯ್ತವು ಏಸತ್ತು ಇಂದು ಆಯ್ತು ನಾಲ್ ಕೋರಿದ ಕಾರ್ ಉಂಡು ಆ ಬಿಲ್ಲುಗು ಬೀರು ನಾಕ್ಲೆ ಬೆಚ್ಚಂದು ವಾಡ್ಲೆ ಚೂರು ನೀರಿಡು ವಾ ಅಲ್ಲೇ ಕೊಲ್ಲುಂಡು ನಮೆ ಕೊಕ್ಕದ ಉದಯ ಉಂಡು ಬಲ ನಮ್ಮನ ನೇರಡೆ ಕೇಂದ್ರತ್ತ ಇಂಚನೆ ಏಪದು ದಾದ ಬೆಲೆ ಅಂದ್ರೆ ನೆರ್ಪುನಿ ಎಂಕಂದತ್ತು ಒರೋರ ನಿಂಬಿಯಾಗಲ ನೆರ್ಪುನಿ ಅತಂಬೆ ಅಂದು ಇದೆ ತೋಕ ಚೂರು ಮೊಬೈಲ್ ಗೊಬ್ಬುಗ ಬುಕ್ಕದ ಪುದೆ ರಜೆ ಕೊಡ್ತಾರೆ ಎಲೆಕ್ಷನ್ ರಡ್ಡಿನ ಕಾಲೇಜಿದು ನಾಲಾಂಪೆರೆಜಿ ಫುಲ್ ಬೋರ್ ಅಸೈನ್ಮೆಂಟ್ ಲಾತಜಿ ದಾದ ಕೊಡ್ತೇರ್ನ ದೇವರ ಜೊತ್ತುಜಿ ತುಕ ಅನ್ಪಗೈತೆ ಚೂರು ಎಡಿಟಿಂಗ್ ಬಾಕಿಂದು ಫುಲ್ ಲೇ ಅಸೈನ್ಮೆಂಟ್ ಅವು ಉಂಡು ಮಾತಾಡ್ಲ ದಾಲ ಮಂತೆ ಎನ್ ಎಸ್ ಎಸ್ ತಾನೆ ಮುಗೀತು ಜೈತಂತ ತುಕ ಪೈ ಎಸ್ ತೋಜನ್ನ ಜನ ಕಬಾಬ್ ಕಾಯ್ತಾನ ತೂಪುನೇನ ಮಮ್ಮಿ ಕಬಾಬ್ ಕಾಯ್ತಂದ್ರೆ ಬೋ ಮಾಮ ದಾಯ್ತಣ್ಣ ಕಬಾಬ್ ರೆಡಿ ರಾಡ್ ಜನ ಅವು ಕೋರ್ದ ಬೀಸಿ ಕಾರ್ ಮುಕ್ಲೇಗ್ ಬಾಡ್ಲ ಅಲೆಗ್ ಬಾಡಿ ಹಾಲು ತಿನ್ ಹಾಲು ತಿಂದ್ರೆ ಜನ ಆಡು ಮಲ್ಲ ನೆಂಚಿನ ಮಾಸನ ಎಲ್ಲಿ ಬರ್ಚಿ ಮಾಸ ಬಾಡಿ. ನಮ್ಮ ಯಾನ್ ಜ್ಯೂಸ್ ತಂಬಾಮ ಫ್ರಿಜ್. What ma'am? ಇಂದೇಟು ಮುಗಿಂಡು ಇಂದೇಟು ದಾಲಿಜ್ಜಿ. ಇಂದೇಟು ದಾಲಿಜ್ಜಿ. ಬತ್ತದ ಪೋದಾಂಡು. ಇತ್ತೆ ಮಧ್ಯಾಹ್ನದ ಕಸ್ಕಸ್ ಜ್ಯೂಸ್ ಬೊಕ ಇಡ್ಲಿ ಕಬಾಬ್ ಎಕಾಡು ಕೋರಿ ಕೊಣಂತ ನಾವು ಎಡೆ ಇತ್ತೆ ತಿಂದದು. ಎಸ್, ನಿಗಲ ತಿಂದು ತಿಕ್ಕುವೆ. ತುಕ ಅಮ್ಮ ಅಂತರ ಕಬಾಬ್ ಕಬಾಬ್ ಪಿಯರೆ ಎಕಾಡು ಅಂತ ಐತೆ. ನಮ್ಮ ನೇರೊಂದು ಎಂಕ್ ನೇರೊಂದು ಲಾಸ್ಟ್ ತಿಂದು ತಿಕ್ಕುವೆ. ಬಾಯ್. ಬೀರುಗು ಬಾರ್ದಿತ್ತೆ. ಬಿಲ್ಲುಗು ಬಿಲ್ಲುಗು ತರಕಾರಿ ಆಪುಚಿ. ಮಲೆಗೆ ತರಕಾರಿ ಮಾತಲ ಆಪುಂಡು. ವಾ ದಾದ mbal ಪೊರ್ಲು ದಿಂಪಾಲ್ ಇಂದದಿ ತರಕಾರಿ ಲಾಪುಂಡು, ಓವು ಲಾಪುಂಡು. ಅವ ಎಂಕ್ ಯಾವ್ ಇತ್ತು ಇಂದೆನ್ ಖಾಲಿ ಒಂದು ವೇಸ್ಟ್ ಆಂಪಿರುಜಿ. ಮಧ್ಯಾಹ್ನ ಬಯ್ಯ ಜನ ಪನ್ ತಿನ್ಪುನೆ. ದಾಂಡ ನಮ್ಮ ಒಂಜಿ ಪುಣ್ಯವಂತೀತ ಅದ ಮೇ ಚಿನ್ನು ಅದ ಈತ ತಿಕ್ಕೆರೆ. ಕೆಲವರಿಗೆ ಈತ್ಲ ತಿಕ್ಕುಜಿ ಅಂಚ. ಓಟದ ರಡ್ಡು ಮೂಜಿ ಕಾಲ್ ಬತ್ತಿದ್ದು ಅವೇ ಬಂದದೆ. ನೀ ರೆಸ್ಪೆಕ್ಟ್ ಅಂಚ ರಾಖಿ ದಿವಲೆ ರಾಖಿ ಬೇ ಕಟ್ಟಾಡ್ದಿತ್ತೆ. ನೀರು ಬಾರ್ದು ಬತ್ತಿ the ಜಪ್ಪಣ ಹ್ಞೂ ಆಯ್ ಬಣ್ಣ ಮಾತೇರಿಗೆ. ನಿನ್ನ ಫ್ಯಾನ್ಸ್ ಬರ್ಚೆ, ನೀಕು ಫ್ಯಾನ್ಸ್ ಬರ್ಚಮ್ಮ. ಪುಚ್ಲಿಂಗ ಹಾಯ್ ಬಣ್ಣ ಮಾತೇರಿಗಲ. ಹಾಯ್ ಎಂಚೊಲ್ಲಾರು? ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತ್ಲಿ, ಸಬ್ಸ್ಕ್ರೈಬ್ ಮಂತ್ಲಿ ತಗ ಪೊಯ್. ಇತ್ತೆಂಬೆ ಬಲಿಪಿ ಅಣ್ಣನಡಿ. ಇತ್ತ ಅಣ್ಣಗ್ ಬೆಚ್ಚ ಆಪುಂಡು, ಅಣ್ಣಗ್ ಬೆಚ್ಚ ಆಪುಂಡು. ಅದ ಬತ್ತಿ ನಾಡಿ ಅದ ಮಜಾಕಿ. ಎಸ್, ಅಮ್ಮನಕ್ಲು ಪೋಂದುಲ್ಲೇರು ಓಟುಗು. ಅಮ್ಮನಕ್ಲು ಓಟು ಬಾಡ್ಯಾರ ಪೋಂದುಲ್ಲೇರು. ಅಂತೂಕ ಬಯ್ಯ ಈ ದೊಂಬುಗೆ ಏರು ಓಟು ಪಾಡ್ಪೆ ನಿಜ ಗೊತ್ತುಜಿ. ಏರು ಬತ್ತನಲ ಆತೆ ಯಾನ್ ಎಕ್ಕಡ ಬಂದಂಚನೆ ನಮಕ್ ತದನಲ ಆಡತ್ತಿನ ನಮ್ಮನೆ ಬೇನೋಡು, ನಮ್ಮನೆ ತಿನ್ನೋಡು. ಗೌರಿನ್ ತೋಲಿ ಅದೇ. ಗೌರಿ, ನೀರು ಬೇಡ ಗೌರಿ. ಝೊಮ್ಯಾಟೋದ ಬೆಲೆಗೆ ಬಂದೆ. ಆಲ್ಮೋಸ್ಟ್ ಮಸ್ತಿ ನಾಂಡು ಬೀಚ್ ರೋಡ್ ಕೈರಾತನ್. ಕುಡ್ಲಾಗ ಪೋಪುನೆ, ಕುಡ್ಲಾಗ ಒರ್ನ ಅಸಲಾಪ್ಜಿ ಒರೋರ ಪಂಡಲ ಪೋಪುನೆ ಇಂಚ. ಅದಾಮೆ ಚಿನ್ನು ಬೇತು ಉಂಬಲ್ ತೋರಿ ಬಲೆಗ್ ಬಾರಿ ಜೋಲ ಆತಲ್. ಕೆತ್ತಿ ದೀಪಾಲ್ ಪಾರೋಟು ಕುಲ್ಲುಜಿ ಕಿತಿಂದು ಆಲ್ ಅಂಚತ್ ಆಯೆ ಬೆರಿ ಇಟ್ಟು ಟ್ರಾಸಿ. ಅದಂಬ ಮಾನಿ ಜಾತ್ರೆ ತುಕ ಇಂಚ ರೆಡಿ ಆಪಿನ್. Are you ready Chinnu? Ready? 4.5 ಗಂಟೆ ಬತ್ತದು. ಪೋಯಿ ಓಟ್ ಬಾಡಿರು ಉಂಡು. ಆಧಾರ ಬರ್ತೇನೆ, ಬರ್ತೇನೆ ಉಂಡು. ಅತಿ ಬಾಬಾ ಜೈ ಇದೆ. ಆ ಕಾಲಲ್ಲ ಉಂಡು ಆಧಾರ ಮತ್ತುಂಡು. ಎಸ್, ಫಸ್ಟ್ ಒಟ್ಟು ಉಂಡು, ಗಾಡಿ ಉಂಡು. ಹಾಂ, ಬತ್ ಈ ಬರ್ಪಣ ಬೇ ಓಟ್ ಆಡಿಯಾರ. నీకు ఏజ్ ಆತುಂಡ 18 ಮಾತುಂಡ. ఏ ಲೆಪ್ಲೆ ಗಾಡಿಲ ಬತ್ತುಂಡು. ಈ ನೀನು ಇತ್ತನಂತ ಮರ್ಯಾದೆ ఏ ಪಲಿ ಪೂಜಿ ಅక్కడ ಬಣ್ಣಂಚನೆ ರಾಕಿ ಲೆಪ್ಲೆ ಮ ರಾಕಿನ. ಸರ್ ಸರ್ತಾ ಸರ್ತಾ. ಒಲೆಂತಲ್ ಗ್ಯಾಸ್ ಓಟು ಬಾರ್ದು. ಬತ್ತದಾಂಡು ಇಂದು ಲಾಕ್ ಬಂದಾಗ ಎಲ್ಲೇ ಬರು ತುಕ ಓಟ್ ಪಾಡಿಯ ಫಸ್ಟ್ the vote ಏರೆಗೆ ಬರ್ತಾಂಡ ನಮ್ಮ ಬಂಟ್ವಾಳಡು ಏರೆ ಬೇಲೆ ಅಂತೀರು ಬಂಟ್ವಾಳ ಅದು ಎಂಕ್ಲೆಗ್ ಬಂಟ್ವಾಳನೆ ಅಂಡ ಮಾನಿಡು ಏರಿತ್ತಂಡ ಬೇಲೆ ಅಂತೀರು ಗೊತ್ತಿಪ್ಪು ಅಂಚ ಅಕ್ಲೆಗೆ ಪಾಡ್ದೆ ತುಕ ನೆಕ್ಸ್ಟ್ ನಮ್ಮ ಕರ್ನಾಟಕಕ್ಕೆ ಏರ್ ಬರಡು ಅಂಡ ಆ ಪನೇರ ಆಪುಜಿ ಆಂಡಲ ಒಂಜಿ ಪನ್ಪೆ ಬೆಂಗಳೂರು ಕೆ ಆರ್ ಪೇಟೆಡ್ ಚಂದನ್ ಅಂಚಿನಕುಲು ಬರೋಡು ಅಂಚಿನಕುಲು ಬತ್ತೆರ್ಂಡ ಯೂತ್ ಒಂಜಿ ಇದ್ದಾರತ್ ಇತ್ತೆ ಇತ್ತನಕುಲ ಆತ ಎಡ್ಡೆ ಬೇಲೆ ಅಂತ ಉಲ್ಲೆರ್ ಬೇಲೆ ಅಂತ ಇಜ್ಜೆರ್ ಅಂದ್ ಇತ್ತೆ ಇತ್ತೆ ನಲ್ಲ ತುಕ ಅಂತ ಮಾತ ಇತ್ತೆ ಪನೇರಲ್ಲಿ ಲಾಕ್ಡ್ ಪಾಡ್ತಾಂಡು ಫಸ್ಟ್ ಜೈ ಗ್ಯಾಸ್ ಓಟು ಮಾತ ಪಾಡ್ತಾಂಡು ಎಕಡೆ ಬಣ್ಣ ಲೆಕ್ಕನೆ ಅಂಡ ಕಾಲೇಜಿ ಯಾನ್ ಪಾಡ್ತುನ ಬರೋಡುಂದು ಆಸೆ ಬರ್ಪುಂಡೆ ಬೊಕ ಗೊತ್ತಿಜ್ಜಿ ದಾದ ಆಂಪೆರೆ ಆಪುಂಡುಂದು ಬತ್ತುನ ಒಂಜಿ ಎಡ್ಡೆ ಆತೆಂದು ಪನೊರ್ಜಿ ತುಕ ಇತ್ತೆ ಫಸ್ಟ್ ಓದು ಪಾಡ್ದ ಲೈಫ್ದ ನಾ ಎಷ್ಟು ವರ್ಷ ನಾನು ತುಕ ದಾದ ಆಪುಂಡು ಗೊತ್ತಿಜ್ಜಿ ಏರ್ಲ ಆವಡ್ ಏರ್ಲ ಬರಡ್ ಯಾನ್ ಪನ್ಪುನ ಐತೆ ದಾಂಡ ಪಾಪದಕ್ಲೆಗ್ ದಾಲ ಇಜ್ಜಾನಕ್ಲೆಗ್ ಹೆಲ್ಪ್ ಮನ್ಪುಲೆ ಆಂಡ ಒಂಜೊಂಜಿ ಸೈನ್ಗ್ ಕಾಸು ಮಾತ ಐತನೇರ ಪೋರ್ಚಿ ನಮಂಡ ರಪ್ಪ ಒಲಿತ್ತೆ ಓಲ ಬಾಕಿ ಓಲ್ ಬಾಕಿ ಅಂದು ಹಾಂ ಓಲ ಆತೆ ಅಂದು ಇತ್ತಂಡ ಅವೇ ಏರ್ಲ ಬಲ್ಲೆ ಒಂಜಿ ಸೋಕುದ ಬೇಲೆ ಆಂಡಲ ಮಂತ್ಲಿ ಪಾಪದಾಗಲೇ ಹೆಲ್ಪ್ ಮಂತ್ಲಿ ಆತೆ ಸ್ಟೂಡೆಂಟ್ನಕ್ಲೆ ನಿಕ್ಲೆ ಕಾಂಗ್ರೆಸ್ ಬಿಜೆಪಿ ಈ ಇಂದು ಬಣ್ಣ ಓ ಆ ಮಾತ ಬೊರ್ಚಿ ಮೇಯ್ತೆ ಏನು ಓಲೋ ತುಯ್ನ ಲೆಕ್ಕ ಓ ಓ ಎಂಕಲ್ಲ ಬುಕ್ಕೊಂಜಿ ಬಾಬಾ ಓ ದಾದಪ್ಪು ದಾದೆ ದಾದು ಎಂಚ ಮನ್ಪುಂಗೆ ಸೀಸ ಸೋಕು ತೋಜಡ ಅಂಚ ಮನ್ಪುನಗ ಸೀಸ ಸೋಕು ತೋಜಡ ಅಂಚ ಮನ್ಪುನಗ ಮನ್ಪುಂಗೆ ಅವಳಿಗೆ ಎರಡು ತುಯ್ನ ಮಾತ್ರ ಇತ್ತು ಅವೆನ್ನ ಲವ್ವರಿ ಒಂಜಿ ಎನ್ನ ಲವ್ವರ್ ಅದಪ್ಪ ಓ ದಾದೆ ಬಂಗಾರು ಮಲೆ ಬುದರೆಂಚ ಶಾರ್ವಿ ಎಂಕಲ ಶಾರ್ವಿ ಅವ ಕಟೀಲ್ದ ಅವೇ ಕೈತಲ್ಲ ಲವ್ವರ್ ಏ ಅಂದೆ ಕೈತಲ್ಲ ಅದು ಸೈಡ್ ಇಡು ಎನ್ನ ಲವ್ವರ್ ಅಂತಲ್ಲಿ ಲವ್ವರ್ ಅಂತ ರಬ್ಬರ್ ಬೇರೆ ತುಲೆ ಹಾ ಬೇರೆ ಯೂಟ್ಯೂಬ್ ಮೀನಿ ಪಾಡೋಡು ನಾವು ದಿಬ್ಬ ದಿಟ್ಟ ಮಂದಿಗ ಶೇರ್ ಮಾಡಿ ಕಮೆಂಟ್ ಮಾಡಿ ಶೇರ್ ಮಾಡಿ ಕಮೆಂಟ್ ಮಾಡಿ ಕಣಕ್ ಏಕಾವ ಆಪುಜಿಂದೆ ಇತ್ತರೆ ಪಲ್ಪ ಇಲ್ಲ ಕಮೆಂಟ್ ಆಗ್ಬೋದು ನದಿ ಈ ಬರೇನ ಇಂದೇತದಿ ಮಾರ್ಕ್ ಇಂದೆಡೋ ಆಡಲ ಒಂಜಿ ಪುಚ್ಚೆ ನಮ್ಮ ಇಲ್ಲಡೆ ಬರ್ಪುಂಡು ಪಿರೋಜಿ ಪೊಸತ್ತು ನವೆ ನಿನ್ನ ಲವ್ವರ್ ಏರು ಬೇ ಲವ್ವರ್ ಏರು ನದಿ ಎಂಕಲ ಪುಚ್ಚೆಗೆ ಲವ್ವರ್ ಓಡಿತ್ತೆ ಎಂಜಿಯ ಎಂಕಲ ಓಯ್ಕ್ ಅತಿ ಆಯ್ತಾ ಆ ಪುಚ್ಚೆದ ಮಲ್ಲ ಪುಚ್ಚೆ ಲವ್ವರ್ ಏರಿಂದು ಎಂಕಲ ಪುಚ್ಚೆಲ ನಾಡೊಂದು ಒಂಜಿ ಲವ್ವರ್ ಓಡಿತ್ತು ಓ ಚಾಯ್ಸ್ ಅಂಪಿ ಒಂದು ಒಂದು ಒಂಜೋಲೆ ಗುರುದೆ ತೊಂಜೆ ರಡ್ಲ ಇಂಕೆ ಹೊಡ ಹ್ಞೂ ಇರೇ ಬೇಡ ಅಲ್ಲ ಅವು ಬುಕ್ಕೊಂಜಿ ಬೇರೆ ಬಾರೊಂದು ಬುಕ್ಕೊಂಜಿ ಬೇರೆ ಬಾರೊಂದುಂಡು ದಾದೆ ಕಜಿಪು ಇಂಚಿನಿ ಓಟು ದಾನಿ ಅಂಡದ ಒಂಜಿ ಕೋರಿ ತರೋಡು. ಈರ್ ತರಕಾರಿ ತಿಂದದು ಕಟೀಲ್ಡ್ ಏಪಲ ಏಪಲ ಮಧ್ಯಾಹ್ನ ಬಲಿಪುನಿಗೆ ಫೋಟೋಡು ಸಿ ಸಿ ಕ್ಯಾಮರಾ ಈರೆಗೆ ಏಪಲ ಮಂಡೇರು ನ್ಯೂಸ್ ಆತನ ಅದೇ ದೊಡ್ಡ. ವಾರಡಿ ಇಡೀಲ ಅಲ್ಲು ಒಣಸ್ದೇಡು ತೂನಾಗ ಈರೆಗೆ ಅಲ್ಲು ನ್ಯೂಸ್ ಇಡತ್ತನು ದೊಡ್ಡ. ಪದಿಂಜಿ. ಸೋಕುಂಡ. ಸೋಕುಂಡ ಸುಮಾರು ಉಂಡು. ಅದೇ ಆಪುಂಡಿ ತರಕಾರಿ ಮಾತ್ರ ಇಂಕೊಂಚ ನೀರು ಕೊರ್ಲಕ್ಕ. ನೀರೊಂಜಿ ಮೆಗ್ಗಿಯ ಕೊಂಜಿ ಬೆಲಕಾಯಿ ಕಡ್ಪುಜೀರು. ನಾವು ಬಾಳ ಬಿಲ್ಪೋಲ ರಾತ್ರಿ ಬಿಲ್ಪೇನಾ? ಎಸ್, ಅಕ್ಕನ ಇಲ್ಲಾಲು ಕುಕ್ಕುದವು ಇನ್ಸ್ಟಾಡ್ದ ಐನೋ ಇತ್ತಾನ್ ಬೋಡದಿ ಸೋಕುಂಡು ಹೊರ ತಿಂದೂಲ. ಓ. ಅಮ್ಮ ನೀರು ಪೋಂದುಂಡುಗೆ. ತುಕ నేను ತಿಂದು ತಿಕ್ಕ ಸೋಕಿಜಾದಿ. ಎಸ್, ದಾದ ಇತ್ತಾನ್ ತೋಜಿ ಪೇದ ಮುಕ್ಕುಲು ಮಾತ ಏನನೆ ಎಲ್ಲಿ ಎಪ್ಪನಾಗ ಆಯಿಲಲ್ಲಿ ಇತ್ತನೆ. ಅವು ತಿರ್ತು ಮಣ್ಣುದ ಒಂದು ಇತ್ತುಂಡು ಅಪ್ಪನಾಗ ಅಲ್ಲೇ ಇತ್ತನೆ. ಅಲ್ಪ ದುಂಬು ದೊಡ್ಡ ಐತೆ ಅಪ್ಪಿ ದೊಡ್ಡ ಅಂದು ಆರೆ ನಾನು ಆರ್ಲ ಎನ್ನ ಅಮ್ಮಲ ಅಂದು ನಮ್ಮ ಒಂದು ತೋಟ ಇಜ್ಜ ನಮ್ಮ ತೋಟದ ಬೇಲೆ ಬುಕ ತೋಟದ ಬೇಲೆ ಐಕ್ಯ ಮಾತ ಪೋಂದಿತ್ತೇರು. ಅಲ್ಪ ದೊಡ್ಡ ಎನ್ನ ಅಮ್ಮಲ ಅಪ್ಪನಿಗೆ ನಾನು ಮೂಲು ಬುಡ್ದು ಪೋಂದಿತ್ತೇರು ಎನ್ನ ಅಮ್ಮ. ಆ ದೊಡ್ಡ ಇಪ್ಪುನಾಗಂತೂ ಎಂಕ್ ದಾದಂದಿಜ್ಜಿ. ಎನ್ನ ದುಡ್ಡು ಆಡ್ದು ಜಾಸ್ತಿ ಆಡ್ದು ಅಂತೇರು. ಎನ್ನ ಸ್ವಂತ ದೊಡ್ಡ ಅಂಚನಿತ್ತೇರು ಇತ್ತೆ ಆರು ಇಜ್ಜೇರು. ಆಂಡಲ ಆರ ನೆನಪು ಇತ್ತೆಲ್ಲ ಹೆಂಕುಂಡು. ನಮ್ಮ ಮಾಡ ಅಲ್ಪ ಬ್ರಹ್ಮಕಲಶ ಅನ್ನಾಗ ಯಾನು ಶಾಲೆ ಬಿಡ್ತು ಬಂದಾಗ ಮಸ್ತ್ ಸ್ಟೋರಿ ಉಂಟು ಇಂಚ. ಶಾಲೆ ಬಿಡ್ತು ಅನ್ನಾಗ ಅಲ್ಪ ಬಯ್ಯಗ್ ಸಮಾಧಾನ ಇಪ್ಪುಂಡು. ಸಮಾಧಾನ ಅಲ್ಪ ಚಾಲ ಬಜಿಲ್ಲ ಕೊರ್ಪೆರ್ ಕೊರೊಂದಿತ್ತೆರ್. ಐನ್ ಮಾತ ಕಟ್ಟದಿತ್ತೆ ಎಂಕ್ ಕೊರೊಂದಿತ್ತೆರ್. ಅಂಚ ದೊಡ್ಡ ಅಲ್ಪ ಇತ್ತೆ ತೂಯಿನಕುಲು ಆರ್ನ ಜೋಕುಲು ನಳಿನಕ್ಕ, ಶೋಭಕ್ಕ ಬೊಕ ಕಟೀಲುಂದು ಪಂಡೊಂದಿತ್ತೆರ್ ಆರು ವನಜಕ್ಕ. ಆರು ಇತ್ತೆ ಶೋಭಕ್ಕನ ಬಾಲೆ ಯಾನ್ ಪತ್ತೊಂದಿತ್ತಿನ. ಅಲ್ ಅಲೆಗುಲ ಎನ್ನ ಮರ್ಮಯಗುಲ 4 ತಿಂಗಳು ಡಿಫ್ರೆಂಟ್. ಎನ್ನ ಒಂಜಿ ಸ್ವಂತ ಮೆಗ್ಗೆನ ಅಕ್ಕನೆ ಅಕುಲು ತೂವೊಂತೆರ್ ಅಕ್ಕನಕುಲು. ಓಕೆ, ಇತ್ತೆ ಈ ಲಾಗ್ನ ಇಡೆ ಎಂಡ್ ಮಂತೊಂದುಲ್ಲೆ. ವೋಟಿಂಗ್ ಬಾಯ್ ಬಾಯ್. ಓಟ್ ನನ 500 ಸಾವಿರದ ಬುಕ್ಕ ಓಟ್ ಪಾಡ್ಯೆರ್ ಪಿರ ಉಂಡು. ನಡು ನಡುಕು ಗ್ರಾಮ ಪಂಚಾಯತ್ ಅವು ಮಾತ ಓಟ್ ಇಪ್ಪುಂಡು. ಬೊಕ್ಕ ಗೊತ್ತಿಜ್ಜತ ತುಕ. ಓಕೆ ಓಕೆ ಗಾಯ್ಸ್, ಈ ಲಾಗ್ನ ಇಡೆನೆ ಎಂಡ್ ಮಂತೊಂದುಲ್ಲೆ. ಏರ್ ಮಾತ ಸಬ್ಸ್ಕ್ರೈಬ್ ಅಂತ ಸಬ್ಸ್ಕ್ರೈಬ್ ಅಂಚ like and share comment one play. Bye bye, stay tune, stay safe, bye, good bye.